ಹಾಯ್ ಗುಡ್ ಮಾರ್ನಿಂಗ್ ಯಾನಿನಿ ಎಂಕಲ್ನ ಬೈಂದರ್ ವೆಸ್ಟ್ ಮೀನ್ದ ಮಾರ್ಕೆಟ್ ಉಂಡು ಅಲ್ಲಿ ಮಸ್ತ್ ಮೀನ್ ಪೂರ ಸೇಲ್ ಬೂರುಂಡು ಅವಳು ಏನೇನ ಮೀನು ಬರ್ಪುಂಡು ಓಕೆ ಎತ್ತಿತ್ ಮಲ್ಲ ಮೀನು ಬರ್ಪುಂಡು ಪಂದೆ ಅನ್ನಿಕೆಲ್ಲ ಕಿತ್ತೆ ತೋಜಾವೆ ಎಂಕಲಿಗೆ ಮೀನ್ದ ಮಾರ್ಕೆಟ್ ಮಸ್ತ್ ಕೈತಲ್ಲುಂಡು ಮೀನ್ದ ಮಾರ್ಕೆಟಿಗೆ ಮುಟ್ಟ ಒಂದು ಬತ್ತ ಎಂಕಲು ಮಸ್ತ್ ಟೈಪ್ದ ಮೀನು ಪೂರ ತಿಕ್ಕೊಂಡು ಒಂದೊಂದು ಸರ್ತಿ ಪಿರಿಯಲ್ಲಿ ಎಪ್ಪುಂಡು ಅಂಡ ಒಂದು ಸೇಲ್ ತಾಗುನೆಟ್ಟ ಹೆಸರದ್ದು ಮಸ್ತ್ ಕಮ್ಮಿಡ್ ತಿಕ್ಕೊಂಡು ಹೆಚ್ಚಾದ ಕಮ್ಮಿಡ್ ಎಪ್ಪುಂಡು ಮೂಲ ಮೀನು ಮೀನು ನುಂಗೆಲ್ ಮೀನ್ಲ ತಿಕ್ಕೊಂಡು ನುಂಗೆಲ್ ಎಟ್ಟಿ ಪೂರ ಬೇತೆ ಬೇತೆ ಟೈಪ್ದ ತಿಕ್ಕೊಂಡು ನನಗೆ ತೋಜಾವೆ ಓ ಟೈಪ್ದ ಪೂರ ಮೀನುಂಡು ಬಂದು ಬಕ್ಕ ಊರ್ದ ಕೋರಿಲ ಮಾರ್ವೆರು ಊರ್ದ ತೆಟ್ಟಿಲ ಉಪ್ಪುಂಡು ಬಕ್ಕ ಜೀವ ಇತ್ತಿನ ಜಂಜಿಲ ಮಸ್ತ್ ಮಾರ್ವೆರು ಎಟ್ಟಿ ಪೊಡಿ ಎಟ್ಟಿ ಕಿಂಜ ಎಟ್ಟಿ ಮಲ್ಲ ಎಟ್ಟಿ ಬಕ್ಕ ಬೊಂಬಿಲ್ ನುಂಗೆಲ್ ಪುರ ಮಸ್ತ್ ಮಾರ್ವೆರು ನೆಟೆ ಯಾನ್ ಮಾತ್ರ ಇದ ಮುಟ್ಟಲ್ಲ ಬೊಂಬೈದ ನುಂಗೆಲ್ ಮೀನು ಇದ್ದ ಮುಟ್ಟಲ್ಲ ತಿಂತಜಿ ಅಂಚದ ಅವು ಎಂಚೆ ಇಪ್ಪುಂಡು ಪಂದೆ ಇಂಕ ಗೊತ್ತುಜಿ ಖಾಲಿ ತೂತಿನ್ ಮಾತ್ರ ಯಾನ್ ಬೊಕ ಮೀನ್ ದೊಟ್ಟು ತರಕಾರಿ ಸಹ ಪೂರ ಮಾರ್ವೆರು ಪ್ಲಾಸ್ಟಿಕ್ದ ವಸ್ತುಲು ಏನೆಲ್ಲ ಬೋಡಿತ್ತಿನ ಕಿಂಜ ವಸ್ತು ಪೂರ ಮಸ್ತ್ ಲಾಯ್ಕ್ ಮಾರ್ಕೆಟ್ ತಾಗುಂಡು ಇದು ಮರವೈ ಮಾರಂದಿತ್ತರು ಎಂತ ಮರವೈ ಗಿಟ್ಟಂದಿದ್ದ ಒಂದು ಪೂರ ಜೀವ ಇತ್ತಿನ ಜಂಜಿ ಮಸ್ತ್ ಟೈಪ್ದ ಮರವ ಎಲ್ಲ ಉಂಡು ಎಟ್ಟಿ ಉಂಡು ಪೊಡಿ ಎಟ್ಟಿ ಪೂರ ಮಾರೊಂದಿತ್ತೆರ್ ಒಂದು ನಮ್ಮನ ಊರುಡು ತೂವರೆ ತಿಕ್ಕುಜಿ ನೆಕ್ ಬೊಂಬಿಲ್ ಪನ್ಪೆರ್ ಅಂಡ ಮಹಾರಾಷ್ಟ್ರನ್ ಮಸ್ತ್ ತಿನ್ಪೆರ್ ಅವೆನ್ ಬೊಂಬಿಲ್ ಬೊಕ ಮಂತೆಲಿ ನಮ್ಮನ ಊರುಡು ತೂತುಜಿ ಇತ್ತೆ ಬರ್ಪುನ ಗೊತ್ತುಜಿ ಎಂಕ್ ಅಂಡ್ ಅವರಡ್ಡ ಮೀನು ಊರುಡು ಬರ್ಪಿನ ತೂತುಜಿ ಬೊಕ ಕೆಲವು ಮೀನು ಮೂಲು ಬರ್ಪಿನೇ ಊರುಡ್ಲ ಬತ್ತಿಪ್ಪುಂಡು ಒಂದು ಸರ ಮೀನು ಮಲ್ತೊಂದಿತ್ತೆರ್ ನೆತ್ತ ದುಂಬು ಈ ಮೀನ್ದ ಮಸ್ತ್ ವೆರೈಟಿಡ್ ಮೀನುಂಡು ಮಾತ್ರ ಹಿಂಗೆ ಮಾತೆತ್ತ ಪುದರ್ ಗೊತ್ತುಜಿ ಹೆಚ್ಚಾದ ಎನ್ನ ಅಕ್ಕ ಮೀನು ಕನ್ಪಿನಿ ಅಂಚದ ಎನ್ ಮೀನ್ದ ಮಾರ್ಕೆಟ್ ಜಾಸ್ತಿ ಪೋಪುಜಿ ಎನ್ ಖಾಲಿ ನೀವು ವಿಡಿಯೋ ಮಲ್ಪೊಡು ಬಂದು ಮೀನ್ದ ಮಾರ್ಕೆಟಿಗೆ ಬೈತೀನಿ ಇಜ್ಜಿ ನಾನು ಹೆಚ್ಚದ ಮೀನು ಕಂಡ್ರೆ ಹೆಂಗೆ ಆತ ಗೊತ್ತುಜಿ ಎನ್ನ ಅಕ್ಕ ಹೆಂಗು ರೆಸಿಪಿಗ್ಲ ಮೀನು ಬೋಡಿ ಇತ್ತಂಡ ಅಲ್ಲೇ ಕಂತು ಕೊರ್ಪಿನಿ ಮಾತ್ರ ಎನ್ನ ತುದ್ದದ ಮೀನ್ಲ ಇತ್ತು ಅವಳು ಮಸ್ತ್ ಮಲ್ಲ ಮಲ್ಲ ಮೀನ್ಲಿತ್ತ ಎಟ್ಟಿ ಪೂರ ಮಸ್ತ್ ಎಡ್ಡೆ ಇತ್ತಂಡು ಕಪ್ಪು ಮಾಂಜಿ ಅವು ಪೂರ ಇತ್ತಂಡು ಒಂದೊಂಜಿ ಕಲ್ಲರ್ದ ಮೀನು ಇತ್ತಂಡು ಪುದರ್ ಗೊತ್ತಿಜ್ಜಿ ಮಾತ್ರ ಹೆಂಗೆ ಆಯ್ತಾ ಒಂದು ಮೀನು ಮಾತ್ರ ಮಸ್ತ್ ವಜಂದ ಮೀನು
ಮೀನು ಕಟ್ ಮಲ್ಸಿ ಅಗುಲೆ ಕೊರ್ಪೇರು ನಮಕ್ ಬೋಳುಂದಂಡ. ಮೀನ್ದ ಮಾರ್ಕೆಟ್ದ ವಿಡಿಯೋ ಪೂರ ತುಯ್ಯರ್ ನಿಕಲಿಗೆ ಎಂಚಾಂಡ್ ಪಂದಿಂಕ್ ಕಮೆಂಟ್ ಮಲ್ಪಲೆ ಮಸ್ತ್ ಟೈಪ್ ದ ಮೀನ್ ಬರ್ಪುಂಡವಳು ಇತ್ತೆ ನವರಾತ್ರಿ ಬೊಕ್ಕ ಗಣಪತಿ ಟೈಮ್ ಮಸ್ತ್ ಮೀನ್ ಬರ್ಪುಂಡು ಆ ಟೈಮ್ ಮೀನ್ ತಿನ್ಪುಜೆ ನವರಾತ್ರಿ ಟೈಮ್ ಅಂಚದ ವಿಡಿಯೋ ಮಲ್ಪರ ಹತ್ತಿಜಿ ಅದಾಗ ಬೇತೆ ಬೇತೆ ಟೈಪ್ ದ ಮೀನ್ ಪೂರ ಬರ್ಪುಂಡು ಇತ್ತೆಲ್ಲ ಮಸ್ತ್ ಟೈಪ್ ದ ಇತ್ತಿನ ಮೀನ್ ಅಂಡ ಮೀನು ಒಂತೆ ಕಮ್ಮಿ ಇತ್ತಿನ ಬೇತೆ ಟೈಮ್ ಮಸ್ತ್ ಇಪ್ಪನಕ ನಾನು ಒಂಜಿ ಸರದ ವಿಡಿಯೋ ಮಲ್ತಿದ್ದು ಕ್ಲಿಯರ್ ಆಗಿ ತೋಜಾವೆ ನಾನು ಒಂತೆ ಮೇಲ್ ಅದು ತೋಜಾತೀನಿ ಏತ್ ಪೂರ ಟೈಪ್ ದ ಮೀನ್ ಬರ್ಪುಂಡು ಎಂಚ ಉಂಡು ಮಾರ್ಕೆಟ್ ಬಂದು ಮಸ್ತ್ ದೂರಡ್ಲ ಬರ್ಪೇರು ಮೀನ್ ಕೊಂಡ್ರೆ ಅಡೆಗೆ ಅಂಡ ಎಂಕಲ್ಗೆ ಮಸ್ತ್ ಕೈತಲ ಅದಿತ್ತಿನ ಡಸ್ರದ ಎಂಕುಲು ಹೆಚ್ಚದ ಅಡೆಗೆ ಪೋದು ಮೀನ್ ಕನ್ಪಿನಿ ಎಂಕಲಿಗೆ ಅಲ್ತ ಮೀನೇ ಎಡ್ಡೆ ಹಾಕೊಂಡು ಚದ ಎಂಕುಲು ಅಲ್ತಿಡು ಕನ್ಪಿನಿ ನಿಗಲ ಎರೆಗ್ ಮೀನ್ ಪೂರ ಎರೆಗ್ಲ ಗೊತ್ತುಜಿ ಗೆತ್ತೊಂಡ್ರೆ ಎಂಚಂದ್ ಗೊತ್ತಿಪ್ಪು ಬಂದಿನಗಲೆಗ್ಲ ಅವಳು ಲೈಕ್ ದ ಮೀನ್ ತೋಜುಂಡು ಬೊಕ್ಕ ಕಮ್ಮಿ ರೇಟೆಡ್ಲ ಉಂಡು ಎಡ್ಡೆ ಮೀನ್ ತಿಕ್ಕುಂಡು ನಿಗುಲವರ ಇಂಚ ಬತ್ತದ ತೂಲೆ ನಿಗಲಿಗೆ ಇಷ್ಟ ಅಂಡ ಮೀನ್ಗೆ ತೊಂದು ಪೋಲೆ ಅವಳು ಮಸ್ತ್ ಎಡ್ಡೆ ತಿಕ್ಕುಂಡು ಮೀನು ಒಂದು ವಿಡಿಯೋ ನಿಗಲ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಏರ್ ಸಬ್ಸ್ಕ್ರೈಬ್ ಮಲ್ಸರಾಗು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.